Hi friends, welcome back to my YouTube channel. ಎಂಚೊಲ್ಲಾರ್ ಮಾತಿರ್ಲ ಸೌಖ್ಯಲ್ಲಾರ್ ಪಂಡ ಎನ್ನುವೆ ಏರ್ಪುರ ಚಾನಲ್ ಅನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನ್ನೊಂದು ಏನಿತ್ತ ವೀಡಿಯೋ ನಾನು ಶುರು ಮಲ್ತೊಂದುಲ್ಲೆ. ಇನಿ ದಾದ ಪಂಡ ರಡ್ಡ್ ವೀಡಿಯೋ ಇಂಚಲ ಮಲ್ತದ ಮಲ್ಪೋಡು ಉಂದು ದಾಯ ಪಂಡ ಒಂಜಿ ರಡ್ಡ್ ದಿನೊಟು ಬೊಂಬಾಯಿ ಪಿದಾಡ್ಗಂದು ಲೈಕ್ಗೋಸ್ಕರ ಜಿಯಾನ್ ಹಾಯ್ ಬಲ್ಲೆ. ಹಾಯ್ ಗಾಯ್ಸ್, ನಾನ ಬರ್ಪೆ ಮಮ್ಮಿ ನೇಟ್ ಅಮ್ಮ ಬೊಕ್ಕ ಬರ್ಪೆ. ಏನಪ್ಪ ಪಂಡ ಎಂಕ್ಲೆಗ್ ಊರ್ದ ದೆಂಜಿ ಕೊರ್ತೆರ್ ಅಂಚಾದ್ ಐನ್ ತೊಜಪಾಗ ಅಂದ್ ಈ ಸರ್ತಿ ಯಾನ್ ಪೋತುಜಿ. ಪೋಯಿ ಸರ್ತಿ ನಿಕುಲು ತೂದಿಪ್ಪರ್ ಉಬೇರ್ ಪತ್ತಿನ ಉಬೇರ್ ಪೋಪುಂಡು ಪನ್ಪೆರತೆ. ಪಂಡ ರಾತ್ರೆದ ಪೊರ್ತು ಬರ್ಸ ಬತ್ತಿನಾನಿ ರಾತ್ರೆದ ಪೊರ್ತುಗು ದೆಂಜಿ ಪತ್ತರ ಮೀನ್ ಪತ್ತರ ಪೂರ ಪೋಪೆರತೆ. ಅಂಚ ಪೋದಿತ್ತೆ. ಈ ಸರ್ತಿ ನಿಮ್ಗೆ ಅಮ್ಮ ಪೋಂಡ ಅಮ್ಮ ನಾನು ಪಿರ ಪೊಗ್ಗರ ಬುಡೇರು. ಐಕೋಸ್ಕರ ಯಾನ್ ಈ ಸರ್ತಿ ಉಬೇರ್ ಪೋಪುನ ಸುದ್ದಿಯ ಪಾತಿರ್ದಿತ್ತಿಜ್ಜಿ. ಅಂಚ ಏನಪ್ಪ ಪಂಡ ತೊಜಪವೆ ನಿಕ್ಲೆಗ್ ಎಂಕ್ಲೆ ಕೊರ್ತೆರ್ ದೆಂಜಿ ಬರಿತೆಲ್ಲದಾರ್. ಅಂಚ ಜಿಯನ್ ತೂವೊಂದುಲ್ಲೆ. ಈ ಜನ ತೂಪು ಕೈ ಪಾಡುಚ್ ಪಂಡೆರ ತಮ್ಮ ಅವು ಜೀವತ್ತ ಐತ ಮನ್ಪಂದುಂಡು ಒಲ್ಲ ಕೈಯೆ ಬೇರೆಲ್ಲ ತಿಂದು ಬುಡುಂದು. ಕನ್ಪಿದೆ ಬತ್ತಿನಾ? ಹ್ಞೂ. ಕನ್ಪಿದೆ ಬತ್ತಿನ ಐತಿ. ಹ್ಞೂ, ಪೋಯಿನಮ್ಮ. ಮೊಬೈಲ್ ತಿನ್ನಿ ಐಕ್. ಏನಪ್ಪ ಪಂಡ ಐಕ್ ನನ್ನ ಬೆಚ್ಚ ನೀರು ಮೈಪೋಡ್ದು ಪಂಡ ಅವು ಜೀವ ಉಂಡತೆ. ಐಕ್ಕೋಸ್ಕರ ತೂಕ ನನ್ನ ಬೊಕ್ಕ ಈ ಥರ ರೆಡಿ ಆನಾಗ ನನ್ನ ನಿಕ್ಲೆಗ್ ತಿಕ್ಕುವೆ. ಈತ ದಿಂಜಿ ಉಂಡು ದಿಂಜಿ ಒಂತೆ ಮಾತ್ರ ಊರ್ದ ದಿಂಜಿ ಅತ್ತೆ. ಕಲ್ಲರ್ ಇಂಚೆನೆ ಇಪ್ಪುಂಡು ದಿಂಜಿದ ಊರ್ದ. ದಿಂಜಿದ ಕಚ್ಪು ರೆಡಿ. ಎಂಕುಲು ಕಾಂಡಲಾಕದು ಕುಕ್ಕು ಬೆಜ್ಜಾರ ಬತ್ತ ಕುಕ್ಕು ಬೆಜ್ಜಾರದು ಕುಕ್ಕು ಕೊಯ್ಯಾರ. ದಾದ ಪಂಡ ಜಿಯನ್ನ ಪುಪ್ಪಗುಂದು ಮೂಲು ಕುಕ್ಕೆ ಇಜ್ಜಿ, ಪೂರ ಖಾಲಿ ಆಂಡತೆ. ಅಂಚ ಇತ್ತೊಂತ ಕೊಯ್ಯೆ ಎಂಕುಲು ಯಾವ ಒಂದು ಎದುರ್ದ ಮರಟ್ಟು ಕುಕ್ಕೆ ಇಜ್ಜಿ. ಅಂಚ ದಾದ ಅಲ್ಪ ಒಂದು ತೂಪುಂಡು ಅಲ್ಲ ಮೂಲು ರೆಡ್ ರೆಡ್ ಕುಕ್ಕಲವ ಸಾಕಾದ ಪೋಂಡು ಕಾಣಲಕ್ಕದೆ ಪೋರ. ಅಂಚ ಕುಕ್ಕು ಪ್ಯಾಕ್ ಆವೊಂದುಂಡು. ಒಂತೆ ಕುಕ್ಕು ಮೂಲುಂಡು. ಬೊಕ್ಕ ಜಿಯನ ಪಪ್ಪ ಕೊರು ರೊಟ್ಟಿ ಪಂಡ ಮಸ್ತ್ ಇಷ್ಟ. ಅಂಚ ಅದು ರೊಟ್ಟಿ ದೀತೆ ಬೊಕ್ಕ ಎಡ್ಡೆ ಮುಂಚಿ ದೀತೆ. ಒಂತೆ ಮುಂಚಿ ಉಂಡು ನೆಟ್ ಬಾಕ್ಸ್ಡ್. ಉಂದು ರಡ್ಡ್ ಬಾಕ್ಸ್ ಬಸ್ಸಿಗೆ ಪಾರ್ಸಲ್ ಕಡಪುರ್ರ ಅಂದ್. ಪಂಡ ಯಾನ್ ಪೋನಾಗ ಎಂಕ್ ಆಪುಜತೆ ಪತ್ತೊಂಪೋರ. ಐಕೋಸ್ಕರ ಎನ್ನ ಏನ ಲಗೇಜ್ ಉಂಡು ಏನು ಪತ್ತೊನ್ಕ ಖಾಲಿ ಎನ್ನ ಸೂಟ್ ಕೇಸ್ ಮಾತ್ರ ಅಂದ್. ಸೂಟ್ ಕೇಸ್ ಹೆಚ್ಚ ಕುಂಟುದಾಲ ಇಜ್ಜಿ, ಒಯ್ತೊಂಪೋರ ಆಪುಂಡು. ಬೊಕ್ಕ ಒಂಜಿನ ಟಿಫಿನ್ ಬಾಕ್ಸ್ ಉಂದು. ಅಂಚ ಓಂಡು ಪೋಪ ಪೊಪ್ಪ ಅಂಡೇರು ಬೈಕ್ ಅಡಿಕ್ಕು ಕುಕ್ಕು ಬೈಕ್ ಅಡಿಕ್ಕು ಕುಕ್ಕು ಅಡ್ಗತ್ತೆ ಬೈಕ್ ಬೈ ಪಾಡ್ದು ಮೇಲ್ ಕುಕ್ಕು ಪಾಡ್ಗ ಅಂದ್. ದಾಯೆ ಪಂಡ ಅವು ಲಗೇಜ್ ಬಸ್ಸೆಟ್ ಪಾಡ್ನತೆ. ಅಂಚ ಅದು ಎಂಕುಲು ಯಾನು ಪೊಪ್ಪ ಅಮ್ಮ ಜಿಯಾನು ಬೆದ್ರ ಪೋಂದುಲ್ಲ నేను ಪಾಡ್ರ ಅಂದ್. ಪೊಪ್ಪ ಕುಕ್ಕು ಕೊಯ್ಯರು ಮರಕ್ಕಲ ಪೋಯೆರು ನೆಕ್ಕರೆ ಕುಕ್ಕು ತುಲೆ ಈಗ ಡೇ ಕುಕ್ಕು ತಿಕ್ಕಿನಿ ಮರಕ್ಕೆ ಪೋಡ್ಲ ಪ್ರಯೋಜನ ಇಜ್ಜಂದ್ಲೆ ಕಾಂಡ್. ಬೊಕ ಅವು ಪೂರ ಕಾಟ ಕುಕ್ಕು. ಅಂಚ ಯಾನೆನ್ನೆ ನಾನು ಎಲ್ಲಂಜಿ ಮುಟ್ಟ ಒರಿ ಇರ್ದು ಎಲ್ಲಂಜಿ ಮುಟ್ಟ ಅವಲ ತಿಕ್ಕಂದ್. ಐಕೋಸ್ಕರ ಇತ್ತನೇ ತೊಂದು ಏನು ಪಾಡ್ದು ಬಿಡ್ಕಂದ್. ಅಂಚ ಪೊಪ್ಪ ರೆಡಿ ಮಲ್ತೊಂದುಲ್ಲೆ. ಯಾ ಒಂತೇನೆ ಮಲ್ಲ ಕುಕ್ಕು ಕನವಡೆ ಉಲಯ ಕನಪಾರ ಆತ ನೆಟೇನೆ ಮಲ್ತೀನಿ. ಪರಂಗಲಕಾಯಿ ಕುಲ್ಲ ಅಂದತೆ ಅವು ಕುಲ್ಲ ಅಂದ್ ಬಾಕ್ಸ್ ಬರಿವು ಕೂಡ ಬೊರ್ಚ ಅಂದ್ ಪಾಪ ಕುರಿಂಡ ಉಲ ಉಂದ್ಲ ನೀರುಂಡತೆ ನಕ್ ಪಯ್ಯ ಪಾಡ್ಲ ಅವು ಬರಿಟ್ಟು ಪಾಡೋಲಿ ಬ್ಯಾಗ್. ಅವು ಕುಕ್ಕು ದೊಟ್ಟು ಬೊರ್ಚ ಅಂದ ಅಪ್ಪು ನಿಂಗೆ ಪಾಪ ಹಾಲಣ್ಣ ಐಕ್ ಬೈ ಪಾಡ್ದು ಬಿಡ್ಲಿ ಮಿತ್ತು ಮರ್ಮಾಯಗೋಸ್ಕರ ಪಪ್ಪ ರೆಡಿ ಮಾಡ್ಕೊಂಡು ಒಂದು ಲಂಚನ ಪೆರಂಗಲಕಾಯಿ ಯಾನ್ ಇಜ್ಜಿಂದ ಎಂದಿತ್ತೇನೆ ಪಪ್ಪ ನಾಡ್ದು ಪೋದು ಪತ ಆತ್ತನಿತ್ತೆ ಪ್ಯಾಕ್ ಮಾಡ್ತೊಂದುಲ್ಲೆ. ಆಂಡ್ ಕೆಲಸ ಪಂಡ ಇನಿ ಕಾಂಡಿನಿ ಪೊಪ್ಪ ರಜೆ ಇತ್ತನತೆ ರಜೆ ಆತು ಪೊಪ್ಪ ರಜೆ ಮಲ್ತು ನೀನು ಬೆದ್ರ ಪೋರುಂಡಲ ಉಂದು. ಅಂಚ ಲಗೇಜ್ ಪೂರ ಪ್ಯಾಕ್ ಆಂಡ್. ನಾನಿತ್ತೆ ಅಮ್ಮ ಯಾನು ಜಿಯಾನು ಪೊಪ್ಪ ಬೆದ್ರ ಪೋಂದುಲ್ಲ. ಅಂಚ ಪಿದಾಡ್ದು ನಿತ್ತೆ ಮುಲ್ತುಲೆಗೆ ಮುಗಾಲ ಆತುಂಡು ಇತ್ತೆ ಪಾಪ ಪೊಪ್ಪ ತುಂಬೋಡು ಎಂಕದಾಲ ಮುಟ್ಟೋಲೆಕ್ಕ ಇಜ್ಜಿ ಅಮ್ಮಗ್ಲ ಪತ್ತೊನ್ಲೆಕ್ಕ ಇಜ್ಜಿ ಅಂಚ ಪೊಪ್ಪ ಅಂಡೇರು ಒಂಜೊಂಜೆನೆ ಕೊನು ದೀಪ ಅಂಡ್ ಪಂಡ ಲಗೇಜ್ ದಾಯ ಪಂಡ ಏಲಂಜಿ ಉಂಡತೆ ಮಸ್ತ್ ಬಂಗ ಆಪುಂಡು ಮುಲ್ತಿರ್ದು ಟ್ರೈನ್ ಪೋಪುಂಡ ಮುಲ್ಕಿ ಪೋಡು ಮುಲ್ಕಿರ್ದು ಕೂಡ ಟ್ರೈನ್ ಉಲಾಯ ಪಾಡೋಡು ದುಂಬಾಂಡ ಯಾನ್ ಅಂಚಿಂಚಿ ಒಯ್ತು ದೀಪೆದೆ ಆಂಡ ಇತ್ತೆ ಬೊರ್ಚು ಬಂಡೇರು ಜಿಯನ್ನ ಬೊಕ್ಕಲ ದಾದ ಪಂಡ ಪಂಡ ಗಡಿ ಬಿಡಿ ಆಪುಂಡತೆ ಬಾಲೆ ಪೂರ ಪತ್ತೊಂದು ಎಕ್ಕೋಸ್ಕರ ಬಸ್ಸಿಟ್ಟೆ ಪಾಡೊಂದು ಇನಿ ಪಾಂಡ ಎಲ್ಲೆ ಜಿಯನ್ನಪ್ಪ ಪರಜೆ ಪುಂಡತೆ ಆರು ದೆತೊನ್ವೇರ್ ಅಂಚಾದ್ ಪಾಡ್ದು ಬುಡ್ಪ ಇಂದ್ ಪಂಡ ಕಾಂಡೆ ಇಲ್ಲದಲ್ಪನೆ ಪೋಪುಂಡತೆ ಬಸ್ ಅಂಚ ಎಂಕ್ ಬಸ್ಸಿಟ್ ಪೋರ ಆಪುಜಿ ಅಂಚ ಬಂಗ ಆತುಂಡು ಇಜ್ಜಿಂಡ ಎಂಕ್ ಮಸ್ತ್ ಮುಟ್ಟ ಆಪುಂಡು ಮಲಾಡ್ ಎಂಕ್ ಪೋಯಂಡ ಕೈತಾಲ್ ಆಪುಂಡು ಬಸ್ಸಿಟ್ ಪೂರ ಪೋರ ಆಂಡ ಎಂಕ್ ಆಪುಜಿ ಅತೆ ಎಂಕ್ಲ ಆಪುಜಿ ಜಿಯಾನಗ್ಲ ಆಪುಜಿ ಐಕೋಸ್ಕರ ಲಗೇಜ್ ಪಾಡೊಂದಿಲ್ಲ ಏಲಂಚಿ ದಾಲ ಏನ್ ಹೆಚ್ಚ ದಾಲ ಇಪ್ಪುಜಿ ಸೂಟ್ ಕೇಸ್ ಒಂಜಿ ಮಾತ್ರ ಕೊಂಟುದ ಅಂಚ ಬೊಕ್ಕ ಏನಪ್ಪ ಪಂಡ ಪೋದು ಬನ್ನೇಟ ಬರ್ಸಾರ ಬಲ್ಲಿ ಒಂದು ಲಿಪ್ಸ್ಟಿಕ್ ಹೋಗೋತುಂಡೆ ಯಾನ್ ಮುರಾನಂಜಿ ವೀಡಿಯೋ ತೋಜಪ್ಪ ಆಯ್ತು ಅವು ಲಿಪ್ಸ್ಟಿಕ್ ಬಯ್ಯ ಮುಟ್ಟ ದಾಲ ಆಪುಜಿ ರಮ್ಮೆ ಕೆಲಸೋಗ್ಲ ಪಾಡೊಂದು ಪೋಪೋಲು ಅಂಚ ಮೀಶೋಡ್ ತಿಕ್ಕೊಂಡು ಅವೇ ಪಂಡತಿ ಇಟ್ಟಿಯ 90 ರುಪೀಸ್ ಅದನ್ನ ಏರ ಲಿಂಕ್ ಲಕೇಂದು ಇತ್ತೀರು ಐಟ್ ಉಂಡು ಬರ್ಪುಂಡು ನಿಕ್ಕಲ್ ತೂವೊಲಿ ತೂಕ ಲಿಂಕ್ ತಿಕ್ಕಂಡೆ ಅನ್ ಪಾಡ್ವೆ ಬೊಕ್ಕ ಏನಪ್ಪ ಪಂಡ ಪೋನಾಗ ಏತಾಪುಂಡು ಆತ್ ವೀಡಿಯೋ ಮಲ್ಪೆ ಮೂಲೊಂಜಿ ಕೈಲಿ ಪರ್ಂದುದಿಲ್ಲ ಪರ್ಂದಿಲ್ಲ ಪರ್ಂದುದಂಡು ಮುಲ್ದುಲೆ ದೆತ್ತ್ ದೀತೆರ್ ಪೊಪ್ಪ ಅಂಚ ಇತ್ತೆ ಆತ್ ಇಜ್ಜಿ ಕುಕ್ಕು ತೂಲೆ ಒಂಜಿ ಇಜ್ಜಿ ಮರಟ್ ಏತೆ ತಿಕ್ಕುನಾತ್ ಕುಕ್ಕು ಪಾಡ್ದು ಕೊರಿಯೆ ದಾದ ಪಂಡ ನನಲ ಒಂಜಿ ವಾರ ಕಾತ್ಂಡ ಅವುಲ ತಿಕ್ಕುಜಿ ಇಂದ್ ಬರ್ಸ ಬತ್ತುಂಡತೆ ಅಂಚಾದ್ ಗಾಲಿ ಬೊಲ್ಲ ಒಂಜಿ ಕುಕ್ಕು ಇಜ್ಜಿತ್ಲೆ ಒಂಜಿ ಕುಕ್ಕು ಆಂಡಲ ಉಂಡತ್ಲೆ ಪೂರ ಖಾಲಿ ಇಜ್ಜಿಂಡ ಏತ್ ಇತ್ತುಂಡು ಒಂಜಿ ವಾರ ದುಂಬು ನಿಮಿ ಪಾಂಡುಂಡತೆ ಮಸ್ತ್ ಕುಕ್ಕು ಇತ್ತಿದ್ದಂಡು ಇತ್ತೆ ಕುಕ್ಕು ಪೂರ ಅಗತ್ತುಂಡು ಕಾಟು ಕುಕ್ಕು ಉಂಡತೆ ಅವು ಒಂತೆ ತಿಕ್ಕುಂಡು ಬೊಕ್ಕ ಕಸಿ ಕುಕ್ಕು ಅವು ಎಂಕ್ಲೆನ ಪಿರವುದೆಲ್ಲ ದಾರ ಉಲ್ಲೆರತೆ ರಕ್ಷಣಕ್ಲ್ ಅಕುಲು ಕೊರ್ನಿ ಕುಕ್ಕು ಅಂಚ ಒಂತೆ ಅಮ್ಮ ಪೊಪ್ಪ ಕೊಯ್ಯೆರ್ ಆಸೆ ಆಪುಂಡು ಇತ್ತೆ ಬೊಂಬಾಯಿಡ್ ಇತ್ತಿನಕ್ಲೆಗ್ ಒಂಜಿ ಆಸೆ ಇಪ್ಪುಂಡೆ ಅಂಚ ಮಲ್ಲೇಜಿ ಈ ಆಸೆಗ್ ಒಂಜಿ ಪತ್ತೊಂದಿನಿ ಈ ಬಾಸ್ಲ ರೆಡಿ ಆತೀರ್ ಜಿಯಾನ್ ಮುಲ್ತಲ ಹಾಯ್ ಬಲ್ಲೆ ಹಾಯ್ ದೂರ ಹೋಪುಂಡು ಜಿಯಾನ್ ಪ್ಯಾಕ್ ಪಪ್ಪ ನಟ್ಟು ಕಡ ಚೀನಂತ ಬಾಸ್ ಬಾಸ್ ಇರೇನ್ ಇತ್ತೆ ಪಾಡ್ನು ಲಗೇಜ್ ದೊಟ್ಟುಡು ಎಲ್ಲ ಪೊಪ್ಪ ದೆತೊನುವೆರ್ ಬೊಂಬಾಯಿಡ್ ಆಗ ವಾರಿಜ್ಜಿಗೆ ಇತ್ತೆ ಪೊಪ್ಪಡ ಕೂಡ 10 ಡೇಸ್ ಕುಲ್ಲುವೆಗೆ ನಾನು 10 ಡೇಸ್ ಮುಲ್ ಕುಲ್ಲುಂಡ ಸ್ಕೂಲ್ ಬೊಕ್ಕ ಎಂಕ್ಲೇನ್ ಪನ್ವೇರ್ ನಿಕುಲು ಊರುಡೆ ಕುಲ್ಲುಲೆ ಬರೊಚ್ಚಿ ಇಂದ್ ಅಂಚ ತೂಕ ನನ ಪೋದು ತಿಕ್ವೆ ಅಬ್ಬ ಯಾನ್ ಅಂಚಿ ಇಂಚಿ ಪೋದೆ ಸಾಕಾಂಡ್ ಅಂಚ ಪೊಪ್ಪ ಮುಲ್ತು ಮೂನ್ ಪೋವೊಂದುಲ್ಲೆರ್ ಜಿಯಾಂತುಲೆ ಬೊಲ್ ಬಲ್ಪುನು ಮಸ್ತ್ ದುನ್ನ ಉಂಡು ಅಲ್ಪನ ಪೊಪ್ಪ ಉಂಡಲ ಅಂಚ ಪುಗೆಲ್ಡ್ ಪೋಪೆರ್ ಜಿಯಾನ ಪಾಪುಡೆ ಅಂಚ ಬೊಕ್ಕ ಏನಪ್ಪ ಪಂಡ ರಿಕ್ಷಾದ ಅಣ್ಣೆಲ್ಲ ಬರ್ಪೆ ಉಂಡು ಎದುರು ಅಂಚ ಪಾಪದಲ್ಪ ಎಂಕುಲು ಪೋವೊಂದುಲ್ಲ ಪೋದು ಬನ್ನೆಟ ಬರ್ಸಾರ ಅಂಚ ಅಯ್ಯೋ ಮೊದ್ಲು ಶಾಂಗ್ ಹೇಳ್ತಲೆ ಬೆಟ್ರಾಡುಂಟುಂಡ ಮೂಲು ಅಮ್ಮನ ಬೀಡ ತೇರ್ನ ಇರೆ ಕಟ್ಟೆರ್ನ ಚೈನ್ ಐತ ಪೋತುಂಡೆ ಅಂಚ ಅದ ಮೂಲು ಉಂಟು ಪಾಡ್ಪಾವೊಂದುಲ್ಲ ಬೊಕ್ಕ ಪೂ ಪೂರ ದೆತ್ತೊಂದು ಅಮ್ಮಗ ಅಂಚ ಅದು ಉಂಟು ಉಂಟು ಸೀರೆ ತೂವರ ಅಂದ್ ಬತ್ತನಿತ್ತೆ ಬಂದು ಅಲಂಕಾರ ಡ್ರೆಸ್ ತಾಂಬರೆ ಎಂಕುಲ ಬೆದ್ರಾಪೋದು ಬತ್ತ ಬನ್ ಬತ್ತಿ ಬೊಕ್ಕ ಬರ್ಸ ಬೈದನೆ ಎಂಕ್ ಬಾರಿ ಖುಷಿ ದಾದ ಪನ್ನ ಪೋನಗಲಂಚೆನೆ ಮಸ್ತ್ ಮುಗಲಾದಿತ್ತುಂಡು ಒಂಜಿ ನಿಮಿಷ ಮಸ್ತ್ ಮುಗಲಾದಿತ್ತುಂಡು ಬನ್ನಗಲಂಚೆನೆ ಯಾನ್ ಎನ್ಯ ಪೋನಾಗ ನಿಮಿ ಚಂಡಿ ಆಂಡ್ ಕಿರಿಕಿರಿ ಆಪುಂಡತೆ ಅಂಚ ಒಂತೆ ತಾರಾಯಿ ಪೂರ ಇತ್ತು ನೀರ್ದಾತ್ರ ಯಾನ್ ಎನ್ಯ ಅವು ನಾನು ಏನು ಆಪುಂಡು ಉಂದು ಪೋನಾಗಲ ಬರ್ಸ ತಿಕ್ಕಿಜಿ ಇತ್ತೆ ಬನ್ನಗಲ ಅಂಚೆನೆ ಬರ್ಸ ತಿಕ್ಕಿಜಿ ಬತ್ತದ ಪುಗ್ಗೆ ಅತ್ತೆ ಐಡ್ದ್ ಬೊಕ್ಕ ಜೋರ್ದ ಬರ್ಸಂದೆ ಜಾಲ್ಡಿಡೀಕ ನೀರು ಯಾನ್ ಬತ್ತದ ವನಸ್ ಮಲ್ತೆ ಸುರುಕು ಕಾಂಡ ದೋಸೆ ತಿಂತನತೆ ಅಂಚ ದೋಸೆ ಜೀರ್ಣ ಆದ್ ಪೋದಿತ್ತುಂಡು ಅಂಚ ಬತ್ತದ ರಡ್ಡ್ ರಡ್ಡ್ ವನಸ್ ಮಲ್ತ ಬೈ ಬೊಕ್ಕ ಏನಪ್ಪ ಪಂಡ ಎನ್ನ ಕೆಲಸ ಮುಗಿಯಂಡು ಲಗೇಜ್ ಪಾಡ್ನಡೆ ಮುಟ್ಟ ಎನ್ನ ಕೆಲಸ ಇತ್ತುಂಡು ನಾನು ಅಲ್ಪ ಲಗೇಜ್ ದೆತ್ತೊನ್ನ ಜಿಯನ್ನ ಪೊಪ್ಪನ ಕೆಲಸ ಒಲ ಕಾಂಡೆ ಬೇಗ ಪೋಂದುಂಡು ಬಸ್ 7 ಗಂಟೆಗೆ ಮಲಾಡೆಗೆ ಎತ್ತುಂಡಿಗೆ ಅಂಚ ಇತ್ತ ಮಿರೆ ಕಾಂಡಂಜಿ ಆಜಿ ಹಾಜರಿಕ್ ಲಕ್ಕದ ಪಿದಾಡೋಡು ಆಪುಂಡು ಅವುಲ ಪಂಡೆ ಲಗೇಜ್ ನಿಮಿ ಪೋಂಡ ಇರು ಕುಡ ಬಾ ಐನ್ ಪತ್ತೊಂಬರೋಡು ಆವುಂದು ದಯ ಪಂಡ ಈತ್ ಬಂಗೋಡು ಪಾಡ್ನಿ ಅಂತೆ ಪನ್ಪುನು ಪೊಪ್ಪ ಇತ್ತಿನೆಟ್ ಪಾಪ ಆಪುಂಡು ಅಲ್ಲ ಇನಿ ಕೆಲಸ ರಜೆ ಮಲ್ತದ್ದು ಅಂದ್ ಅಕ್ಲೆಗ್ಲ ಗೊತ್ತಾಪುಂಡು ದಾದ ಪಂಡ ಬೊಂಬಾಯಿಡ್ ಇತ್ತಿನ ಅಕ್ಲೆಗ್ ಆಸೆ ಇಪ್ಪುಂಡು ಕುಕ್ಕು ತಿನ್ನೋಡು ಗುಜ್ಜೆ ತಿನ್ನೋಡು ಅಂದು ಅಂಚಾದ್ ಕುಕ್ಕುಲಂಚಿನ ಅಲ್ತು ಮುಲ್ತುಂದು ಒಟ್ಟು ಮಲ್ತುದು ಒಂತೆ ಮಲ್ತ್ ಕೊರಿಯೆರ್ ಪೊಪ್ಪಲ ಅಂಚ ಪಂಡ ಅರೆಗ್ಲ ಬರ್ರ ಒಂದಿಜ್ಜತೆ ಜಿಯನ್ನ ಪೊಪ್ಪಗ್ಲ ಏತ್ ರಡ್ಡ್ ಮೂಜಿ ವರ್ಷ ಆಂಡ್ ಬರಂದೆಲ ಅಂಚ ಅರೆಗ್ಲ ಒಂಜಿ ಆಸೆ ಉಪ್ಪುಂಡತೆ ಅಂಚ ಬೊಕ್ಕ ಏನಪ್ಪ ಪಂಡ ಅವೇ ಲಗೇಜ್ ಲ ಅಂಚನೆ ಎಂಕ್ ಒಂಜಿ ಎಂಕ್ಲೆನ ಗುರ್ತದ ಅಣ್ಣೆ ಇತ್ತೆರ್ ಆರ್ ಮಸ್ತ್ ಹೆಲ್ಪ್ ಮಲ್ತೆರ್ ಎಂಕ್ ಲಗೇಜ್ ಪಾಡ್ರಲ ದಾದ ಪಂಡ ಇಜ್ಜಿನ ಯಾನ್ ಲಗೇಜ್ ಈತ್ನೇಟ ಪಾಡ್ದಿಜತೆ ಫಸ್ಟ್ ಟೈಮ್ ಯಾನ್ ಲಗೇಜ್ ಪಾಡೊಂದುಲ್ಲೆ ಬಸ್ ಅಂಚ ಅಂಚ ಆರ್ ಮಸ್ತ್ ಹೆಲ್ಪ್ ಮಲ್ತೆರ್ ಒಂಜಿ ಟೆನ್ಷನ್ ಇಜ್ಜಿ ಪೋದು ಮುಟ್ಟುಂಟ ಎಂಕ್ ಕಂಚಿ ಕಾರ ತುಚ್ಚು ಇಂತಲೆ ಅಮ್ಮಂಡಿ ರೇಟ್ ದಾದ ಒರಿ ಉಂಡಿಗೆ ತೂಲ ಅಂದ್ ತಲ ಒರಿ ಅಂದ್ ಅಂಚ ಏನಪ್ಪ ಪಂಡ ಯಾನು ಕಂಡಿಂಡ ತಲ್ಪ ಇಂಚ ಮಲ್ದನ್ ನಾವು ಇತ್ತನೆ ತೂತನೆ ಇಜ್ಜಿ ಪಾತೆರ್ ಪಾತೆರ್ದು ಅಂಚ ತುಚಿದ ಉಂಡು ಅಂಚ ಅಬ್ಬಾ ಅವು ಗುಜ್ಜೆ ಪರ್ಂದಾತೆ ಪಾಪ ಒಂಜಿ ವಾರೋಡು ಒಂದು ಒಂಜಿ ಗುಜ್ಜೆ ಉಂಡು ನನ ಪೋಡ್ದು ಒಂಜಿ ಗುಜ್ಜೆ ತಿಂಡ್ರೆ ಉಂಡು ಜಿಯಾನೆಗಂತೂ ಮಸ್ತ್ ಇಷ್ಟ ಆದ್ ಗುಜ್ಜೆ ಪಂಡ ಕೆಲವು ಮರತ ಕೆಲವು ರುಚಿ ಇಪ್ಪುಂಡತೆ ಅಂಚ ಅವು ಒಂಜಿ ಮರಟ್ ಎಂಕ್ಲೆನ ರಿಲೇಷನ್ ಇಲ್ಲುಂಡು ಆರ್ನ ಇಲ್ಲಡ್ ಉಂಡತೆ ಅವು ಗುಜ್ಜೆ ಮಸ್ತ್ ರುಚಿ ಇಪ್ಪುನು ಅಂಚ ಐನ್ ಕೊಯ್ಯಿನಿ ಅಂಚ ಐಡ್ದ್ ಏನಪ್ಪ ಪಂಡ ಇತ್ತೆ ಬರ್ಸ ಕಮ್ಮಿ ಆಂಡ್ ತೂಲೆ ತೂಕ ಒಂದು ಏತ್ ಪೂರ ವೀಡಿಯೋ ಆಂಡ್ ಉಂದು.